ब्रह्मा गुरुविष्णु गुरुदेवो महेश्वरः गुरु साक्षात् परब्रह्म तस्मै श्री गुरुवे नमः। मंत्रदेवताय नमः, दुर्गाय नमः, ओम राजराजेश्वर्याय नमः, महागणपतये नमः, ओम उमामहेश्वर्याय नमः, ओम दुर्गाय नमः। सर्वमंगला मांगल्ये शिवे सर्वार्थसाधिके शरण्यं त्र्यंबके गौरी नारायणी नमस्तुते। षष्टितिथि विनाशिनं शक्तिभूते सनातने गुणस्त्रये गुणमये नारायणी नमस्तुते। शरणागतदीनार्थे परित्राणापारायणे सर्वशक्ति हरे देवी नारायणी नमस्तुते। ओम दुर्गाय नमः। ओम मंत्रदेवता ईश्वरसी अनुष्ठाप्तन भगवती मंत्रदेवता देवता राम बीजम प्रेम शक्तिं ब्रह्मकीलम अमितादि षडंगम ध्यानम असितवर्णे महाकाये रक्तनेत्रे भयंकरे प्रणमामि सदा देवी प्रदुनिशोभिते। मूलम ये भगवते क्षिप्रं देहे इष्ट सिद्धि मे कुर्गं पट स्वाहा। ओम श्री मंत्रदेवताय नमः। और महागणपति देवरನ್ನು ಭಕ್ತಿಪೂರ್ವಕವಾದ ದುಂಬುತ್ತಾದಿ ಒಂದು ಈ ಸಾನ್ನಿಧ್ಯದ ನೆರೆಯೊಂದು ಬತ್ತಿನ ಅಧಿಕಾರದ ಕಾಂತು ಬೈದೆ ಆರಾಧನೆ ಮತ್ತು ಬತ್ತಿನ ಅಪ್ಪ ಈ ಸಾನ್ನಿಧ್ಯದ ಅಪ್ಪ ಪಾರ್ವತಿ ಸ್ವರೂಪಿನ ನೆಂಚಿನ ಅಪ್ಪ ಮಂತ್ರ ದೇವತಪ್ಪನ ಪಾದಕಮಲದ ಶಿಷ್ಟಾಂಗ ಅಡ್ಡನಬಹುದು ಹಿರಿಯಕಲ ಆರಾಧನೆ ಮತ್ತು ಬತ್ತಿನ ಅಪ್ಪ ರಾಜರಾಜೇಶ್ವರ ಅಪ್ಪ ದುರ್ಗಾದೇವಿನ ಪಾದನ ಪತ್ತೊಂದು ಅವೇ ಪ್ರಕಾರವಾದ ಗುರುದೇವರು ಗುರುಕುಳು ಗುರು ಸಾಯಿಬಾಬಾ ದೇವರು ಅಂಚನೆ ಮಾತೃಪಿತೃನ ಪಾದಗಡ್ಡಬೂರೊಂದು 20 ಕೋಟಿ ಚೆನ್ನರನ್ನು ಭಕ್ತರು ತುಂಬುತ್ತಾದಿ ಒಂದು ಅವೇ ಪ್ರಕಾರವಾದಿ ಸಾನ್ನಿಧ್ಯದ ಮೇಲೆ ಒಂಬತ್ತಿನಂಚಿನ ದೈವರಾಜಿಗಳಿಗೆ ರಾವುಗಳಿಗೆ ಸಾಗಲಪಟ್ಟದ ಕೊರಗಜ್ಜನ ತುಂಬುತ್ತಾದಿ ಒಂದು ಅಂಚನೆ ಭೂಮಿ ತಾಯಿನ ವಂದನೆ ಮತ್ತೊಂದು ಗ್ರಾಮದ ದೇವರಾಯನಿಂಚಿನ ಸೋಮನಾಥ ದೇವರಿಗೆ ತೆರತಗ್ಗ ಒಂದು ಗ್ರಾಮದ ದೈವಾಯನಿಂಚಿನ ವೈದ್ಯನಾಥೆ ಜುಮಾದಿ ಬಂಟನ ಪಾದನ ಪತ್ತೊಂದು ಅಪ್ಪೆ ಉಳ್ಳಾದಿ ಧರ್ಮರಸಿರನು ವಂದನೆ ಮತ್ತೊಂದು ಉಳ್ಳಾಲದ ಬಲರಾಯ ಜುಮಾದಿ ಬಂಟನ ಪಾದನ ಪತ್ತೊಂದು ಅಂಚನೆ ಬಬ್ಬುನು ನೆನವರಿಕೆ ಬಬ್ಬು ಗೋರ್ದಬ್ಬುನು ನೆನವರಿಕೆ ಮತ್ತೊಂದು ಅಪ್ಪೆ ಮಹಾಕಾಲದಿನ ಪಾದಗಡ್ಡ ಬೂರೊಂದು ಊರ್ದ ಇಂಗ್ಲ ಮಾತುಗಳ ಅಭ್ಯಾನಿಂಚಿನ ಅಪ್ಪೆ ಉಮಾಮಹೇಶ್ವರಪ್ಪನ ಪಾದಗಡ್ಡನ ಬೂರೊಂದು ಅಂಚನೆ ಆ ಸಾರ್ಲಪಟ್ಟದ ಮಹಾವಿಷ್ಣು ದೇವರು ಅಂಚನೆ ಸಾರ್ಲಪಟ್ಟದ ಕೊರಗಜ್ಜೆ ಅಂಚನೆ ಪಂಜಂದಾಯನ ನೆನವರಿಕೆ ಮಂತೊಂದು ಕೊಂಡಾಣದ ಮೂವೇರು ಶಕ್ತಿಯನ್ನು ತುಂಬುತ್ತಾದಿ ಒಂದು ಕೊಂಡಾಣದ ಮಹಾಶಕ್ತಿಯನ್ನು ತುಂಬುತ್ತಾದಿ ಒಂದು ಅಂಚನೆ ಆಸುಪಾಸ ರೀತಿಯ ಅಂಚಿನ ಮಾತ ದೈವ ದೇವರು ಕತ್ರಿ ಮಂಜುನಾಥ ದೇವರು ಧರ್ಮಸ್ಥಳದ ಮಂಜುನಾಥ ದೇವರು ತುಂಬುತ್ತಾದಿ ಒಂದು ಸರ್ವ ಶಕ್ತಿನ ಪಾದಗಡ್ಡ ಒಂದು ಅಪ್ಪೆ ಈ ಮನ್ನಡು ಮಹಾಶಕ್ತಿಯ ನೆಂಚಿನ ಮಂತ್ರ ದೇವತೆ ಇನ್ನೇ ನಾನಾ ಭಕ್ತರನ ಕಷ್ಟ ಸಂಕಷ್ಟನ ಪರಿಹಾರ ಮಂತಿನಂಚಿನ ಅಪ್ಪೆ ಈ ಸಾನ್ನಿಧ್ಯದ ಮೆರೆವೊಂದು ಬತ್ತಿನ ಮಾಯ ಮಂತ್ರ ದೇವತರ ಭಕ್ತಿಪೂರ್ವಕವಾದ ಪ್ರಾರ್ಥನೆ ಸಂದೇಶ್ ನೀರು ಮಾರ್ಗ ಈ ಸಾನ್ನಿಧ್ಯಕ್ಕೆ ಬೈದೇರಿ ಭಕ್ತಿಪೂರ್ವಕವಾದ ತರದಗ್ಗಾವ ಒಂದು ಈ ಸಾನ್ನಿಧ್ಯದ ಇನಿ ಆರು ಆಶೀರ್ವಾದ ಪಡೆಯಂದ್ರ ಬೇದೇರ್ ಅರ್ನ ಆ ಅಪ್ಪನ ಆಶೀರ್ವಾದ ಸಂದೇಶ ನೀರು ಮಾರ್ಗ ಅರೆಗೆ ಇತ್ತದು ಅರ್ನ ಮಾತ ಕಾರ್ಯನ ದುಂಬುದ ಕಾರ್ಯ ಯಶಸ್ವಿ ಸ್ಥಾನ ಕೊನದು ಅರು ಕರ್ನಾಟಕ ರಾಜ್ಯಡೆ ಇನ್ನು ಒಂದು ಪುದರ್ ಪಡೆಯುವಂಚಿನ ನಮ್ಮ ಸಾನ್ನಿಧ್ಯದ ಭಕ್ತರು ಅವರಂಡ ಅರ್ ನನಾತ್ ಅರ್ನ ಸಂಗೀತಡ್ ಆರ್ ಮೆರೆಯೊಂದು ಬರ್ತದ ಆರು ಇನಿ ಫೈನಲ್ಗೆ ಬೈದರು ಅವು ಫೈನಲ್ ಆದ ಗೆಂದದು ಬರ್ಕಲಕ್ಕ ಆ ಮಾಯದಪ್ಪೆ ಮಂತ್ರ ದೇವದಪ್ಪೆಲ್ಲ ಆ ದುರ್ಗೆಲ ರಾಜರಾಜೇಶ್ವರ ಅವರಿಗೆ ಪೂರ್ಣ ಆಶೀರ್ವಾದನ ಕೊಡದು ಅನುಗ್ರಹನ ಕೊಡದು ಆರು ವಿನ್ನಾದಿ ಪಿರರೈ ಮಣ್ಣಿಗೆ ಬರ್ಕಲಕ್ಕ ಆ ಶಕ್ತಿನ ಅಪ್ಪೆ ಒದಗಾದ ಕೊಡು ಅಂಚಿನ ಸತಿ ಪತಿಳು ಅರ್ನ ಪತ್ತಿಲ ಬೈದರು ಅರೆಗಳ ಆಯುಷ್ಯ ಆರೋಗ್ಯನ ಮಾತು ಕೊಡದು ಅಂಚಿನ ಸಂಸಾರ ಮಹಾತ್ರೆಗಳ ಸುಖ ಸಂತೋಷ ಸಂಪತ್ತು ನೆಮ್ಮದಿನ ಕೊಡದು ಸ್ವಾಮಿ ಅಪ್ಪೆ ಮಂತ್ರ ದೇವದಪ್ಪೆ ಒಂಜಿಲೊಪ್ಪಣಗ ಒರಂಬೋಕ್ಕೊಂದು ಯಾನುಳ್ಳಗೆ ಅಂತ ಒಂದು ಪಾದ ಕೊಟ್ಟು ನಮ್ಮ ಮಾಯಾಂದಿಗೆ ಅಂತ ಒಂದು ಪಾದ ಕೊಡೋದು ಶ್ರದ್ಧಾ ಭಕ್ತಿಪೂರ್ವಕವಾದ ಎಂಗ್ಲ ಅಪ್ಪಡ ಭಕ್ತಿ ಪ್ರಾರ್ಥನೆ ಸ್ವಾಮಿ ಅಪ್ಪ ಮಂತ್ರ ದೇವತೆ ಮಾಯಡ ಮಹಾಮಲ್ಲ ಶಕ್ತಿಯಾದ ಪಾರ್ವತಿ ಶಕ್ತಿಯಾದ ಪಾರ್ವತಿ ಸ್ವರೂಪಿಣಿಯಾದ ಒಂದು ಸುಂತ್ರಾಡಿ ಭಕ್ತಿ ಕಾಂತು ಬೈದ್ಯ ಆರಾಧನೆ ಮತ್ತೊಂದು ಬತ್ತಿಲ್ಲ ಈ ಮನ್ನಡ ಅಪ್ಪ ಏನೇನು ಸಂಸಾರ ಸಾನ್ನಿಧ್ಯ ಭಕ್ತಿರ ಮಾತ ಆರಾಧನೆ ಮತ್ತೊಂದು ಅವನಿನ ಆಶೀರ್ವಾದ ಪರಿಪೂರ್ಣ ಫಲಿತಾಂಶ ಬಟ್ಟಲಕ್ಕೆ ಅವನ ಪಾದಕುರ್ಲೆಂದು ಪ್ರಾರ್ಥನೆ ओम श्री भगवदेवताय नमः। मंत्रमूर्ध्याय नमः। परिपूर्ण अनुग्रह प्राप्तिरस्तु प्राप्तिरस्तु प्राप्तिरस्तु। अपने मालिक बात है। ओम श्री मंत्रदेवताय नमः। परिपूर्ण अनुग्रह प्राप्तिरस्तु देवी अनुग्रह प्राप्तिरस्तु। अंचने अप्ಪ ಮಂತ್ರ ದೇವತೆ ದುರ್ಗಾದೇವಿ ರಾಜರಾಜೇಶ್ವರಿ ಗುರುದೇವರು ಗುರುಕುಲಿನ ಅನುಗ್ರಹ ಇನಿ ವಿದ್ಯಾಧರ್ ಶೆಟ್ಟರ್ ಅರೆಗೆ ಪಸುಪುರಳು ಮಾಧ್ಯಮದರಿಗೆ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಅರೆಗೆ ಆ ದೇವರು ನನಾತ್ ರಾಜ್ಯ ಪ್ರಶಸ್ತಿ ಬರ್ಪಿಳಕ ಅನುಗ್ರಹ ಆಶೀರ್ವಾದ ಕೊರಳೊಂದು ಅಪ್ಪ ಮಂತ್ರ ದೇವಟಲ ದುರ್ಗಾದೇವಿಲ ಸಾರ್ಲಪಟ್ಟದ ಅಜ್ಜಡಲ ಸರ್ವಶಕ್ತಿಲ ಪ್ರಾರ್ಥನೆ ಬನ್ನಿ
ಸ್ವಾಮಿ ಅಪ್ಪ ಮಂತ್ರ ದೇವತೆ ಧಾರ್ಮಿಕದ ಶಕ್ತಿ ಮನ್ನಡ ಆರಾಧನೆ ಮಂತ್ರ ಬತ್ತಿನ ಅಪ್ಪಡ ದುರ್ಗಾದೇವಿ ಅಪ್ಪ ರಾಜರಾಜೇಶ್ವರ ಅಪ್ಪಡ ಅಂಚನೆ ಗುರುಕುಳ್ಳ ಗುರುದೇವೇಡ ಮಾತೃಪಿತ್ರಡ ಅವಿಪ್ರಕಾರವಾದ ಎಂಕ್ಲ ದೈವರಾಜಿಗಳಿಗೆ ರಾವುಗಳಿಗೆ ಅಂಚನೆ ಸಾರ್ಲಪಟ್ಟರು ಬೇರೆ ಒಂದು ಬತ್ತಿನ ಅಂಚನೆ ಕೊರಗಜ್ಜಡ ಅಂಚನೆ ಕೋಟಿ ಚೆನ್ನೆರಡ ಸರ್ವಶಂಕರನ ಪ್ರಾರ್ಥನೆ ಮತ್ತೊಂದು ಇನಿ ನಮ್ಮ ಹಬ್ಬಕ್ಕದ ವಿದ್ಯಾಧರ ಶಶಿಧರ್ ಬೈದರು ಅರೆಗೆ ತುಳು ಮಾಧ್ಯಮ ಅಕಾಡೆಮಿದ ಪ್ರಶಸ್ತಿ ಬೈದ್ರೆ ಆಯ್ತು ಲೆಕ್ಕಡ ನಮ್ಮ ದೇವಸ್ಥಾನದ ಲೆಕ್ಕಡ ಅರೆಗಳ ಒಂದು ಗೌರವ ಕೊಟ್ಟನಂಚಿನ ನಮ್ಮ ಆದ್ಯ ಕರ್ತವ್ಯ ಅರೆಗೆ ನನಾತ್ ಪ್ರಶಸ್ತಿ ಬರ್ತನಂಚಿನ ಯೋಗ ಸ್ಥಾನ ಯೋಗ್ಯ ಮಹಾತ್ ಅರೆಗೆ ಉದ್ಘಾಟ ಬರಡು ಆ ದೇವರು ಅಪ್ಪ ಪರಿಪೂರ್ಣ ಅನುಗ್ರಹ ಪ್ರಾಪ್ತಿ ಕೊರಡು ಪ್ರಾರ್ಥನೆ ಸ್ವಾಮಿ ಅಪ್ಪ पूर्ण अनुग्रह प्राप्तिरस्तो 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 पूर्ण अनुग्रह प्राप्तिरस्तो आरोग्य मन शांति उत्तरोत्तर प्रार्थना पूर्ण अनुग्रह मंत्र देवता परिपूर्ण आशीर्वाद कोरडु दुर्गादेवी अच्चन सार्लपट्ट राज्य ಕೊರಗಜ್ಜಲ अनुग्रह आशीर्वाद कोरडु प्रार्थना स्वामी अप्ಪ ಎಡ್ಡಮನ್ ಪಾದಗಳು ನನ್ನ ಎಡ್ಡಮನ್ ಪಂಚಶಕ್ತಿಗಳು ಸ್ವಾಮಿ ಅಪ್ಪ ಎಡ್ಡಮನ್ ಪಾದ ಕಾಪಿಕಾಡದ ಶ್ರೀ ಮಂತ್ರ ದೇವತೆ ಬಕ ಪರಿವಾರ ದೈವಲದ ಸಾನ್ನಿಧ್ಯಗ ಅವಡ್ಲ ಶ್ರೀಯುತ ಪ್ರಶಾಂತ್ ಕಾಪಿಕಾಡ್ ಆರು ಅರ್ಚನೆ ಮಂತೊಂದು ಆರಾಧನೆ ಮಂತೊಂದು ಬರೋದು ಪುನಂಚಿನೊಂಜಿ ಪುಣ್ಯಕ್ಷೇತ್ರ ಪವಿತ್ರ ಕ್ಷೇತ್ರ ಈ ಕ್ಷೇತ್ರಗೂ ನಮ್ಮ ತುಳುನಾಡದ ಪೆರ್ಮೆ ಶ್ರೀಯುತ ಸಂದೇಶ್ ನೀರ್ಮಾರ್ಗ ಇನಿ ಬೈದೇರು ಅರ್ನೇರು ದುಂಬುಳ ಇಡೆಗೆ ಬರೋಂತೇರಿಗೆ ಅರ್ನ ಕೈಟು ಪ್ರಸಾದದ ತಂದು ಪೋವಂತೇರಿಗೆ ಅರ್ನ ಸಮಸ್ಯೆಗೆ ಪರಿಹಾರಕ್ಕೆ ಏನು ಅಂತಿರೋದು ನಮ್ಮ ಪ್ರಶಾಂತರು ಪಂಡೇರು ಆಂಡ ಆರು ನೆರೆದು ತುಂಬು ಬೈದಿನ ನಂಗೆ ಕೇರೆಗಳ ಗೊತ್ತಾತೀಚಿ ಇನಿ ನಂಗೆ ಗೊತ್ತಾ ಒಂದೊಂದು ದಯ ಎಂದು ಬಂಡ ಎದೆ ತುಂಬಿ ಹಾಡುವೇನು ಅರೆ ನೀನಿ ಖಾಲಿ ಕರ್ನಾಟಕಗೂ ಅತ್ತಂದು ಪಿದೈ ಊರುಗಳ ಪರಿಚಯ ಮಂತು ಬರ್ತಾನೆ ಮಾತಾ ರಾಜ್ಯೊಳ್ಳೆ ಇನಿ ಸಂದೇಶ್ ನೀರ್ಮಾರ್ಗ ಬಂಡ ತುಳುನಾಡದ ಮಲ್ಲ ಒಂಜಿ ಸೆಲೆಬ್ರಿಟಿ ಆದೀನಿ ಒಂದುಳ್ಳೇರು ಇನಿ ಪೋಯಿನವ್ರು ಜನ ಗುರುತಿಸಾವೇರು ಅವ್ರ ಭಜನದ ಮೂಲಕ ಅವ್ರನ್ನ ಪದ್ಯಲದ ಇನ್ನೇನು ಸುರುಮಂತೇರಂದು ಆ ವೇದಿಕೆ ಪಂತಿನೇನ್ಕೆಂದ ಇರ್ನ ಈ ಸಂಗೀತ ಆಸಕ್ತಿ ಏಪಡ್ದು ಬೊಕ್ಕ ಬೆಳೆದು ಬರ್ತದೆ ಅದು ಮಾತಾರೆಗಳ ಸೊಲ್ಮೇಲು ವಿದ್ಯಾಧರ ಶೆಟ್ಟಿ ಇತ್ಯಾದಿ ಪಂಡೇರು ಈ ಕ್ಷೇತ್ರಕ್ಕೆ ನೆಡ್ದುಂಬು ಬರೊಂದಿತ್ತೆ ಅಂದು ನಿಜವಾಯಿನ ಪಾತಾರೆ ದಯ ಪಣ್ಣನಾಂಡ ಎಂಕಲ್ನ ಇಲ್ಲಡ್ಲ ಉಪ್ಪುನ ದೈವ ಆರೆ ಅಪ್ಪೆ ಮಂತ್ರ ದೇವತೆ ಎಂಕಲ್ನ ಆರಾಧ್ಯ ದೈವಾರು ಅಂಚಾದ ಆರು ಪಂಡ ಎಂಕ್ಲಿಗೆ ಮಸ್ತ್ ಮೋಕೆ ಅಂಚಾದ ಅರ್ನ ಕ್ಷೇತ್ರ ಓಲ್ಪುರ ಎಂಕುಲಡೆ ಪುರ ಪೋಂದಪ್ಪ ನೆಡ್ದುಂಬ್ಲ ಪ್ರಶಾಂತ್ ಮೇರೆ ಮೂಲಲ್ಲೇರು ಅರ್ನಾಡು ಬತ್ತದ ಎಂಕಲ್ನ ಸಮಸ್ಯೆ ಪುರ ಎಂಕುಲ್ ಮೂಲ ಪರಿಹಾರಕ್ಕೆ ಏನೊಂದಿತ್ತ ಅಂಚಾದ ಯಾನೊಂಜಿ ಈ ಒಂಜಿ ತೆಂಚಿನ ಸ್ಥಾನ ಎದೆ ತುಂಬಿ ಹಾಡುವನು ಕಾರ್ಯಕ್ರಮ ಇತ್ತೆ ಈತ್ ಮುಟ್ಟೆಯನ್ನು ಬೈದೆ ಅಂದು ಬಂಡಾಯ್ಕೆ ನಿಜವಾದ ಕಾರಣ ನಮ್ಮ ತುಳುನಾಡದ ದೈವದೇವರನ ಆಶೀರ್ವಾದ ಅಂಚನೆ ಯಾನು ಮಂತೊಂದು ಬತ್ತಿನ ಅಂಚಿನ ಭಜನೆದ ಸೇವೆ ಯಾನು 21 ವರ್ಷದಿಂದ ಯಾನು ಭಜನ ನೆಟ್ಟು ಯಾನು ಸೇವೆ ಮಂತೊಂದುಲ್ಲೆ ಸರ್ಕೇಂಡಿರಿತ್ತೆ ಪಂಡ ಇರೆಗ್ ಇಂಚಿನ ಸ್ಫೂರ್ತಿಂದ ಇಲ್ಲಿಯ ಪ್ರಾಯಡ್ ಆಜಿನ ವರ್ಷದ ಬಾಲೆಪ್ಪುನಗನೆ ಯಾನು ನೀರ್ಮಾರ್ಗದ ಶ್ರೀ ಸುಬ್ರಹ್ಮಣ್ಯ ಭಜನಾ ಮಂಡಳಿ ನೀರ್ಮಾರ್ಗ ಪನ್ಪಿನ ಅಂಜಿ ಕಡೆಟ್ಟು ಭಜನೆಗೆ ಯಾನು ಪೋದಿತ್ತೆ ನಾನು ನಾಗರಾಜ್ ಪನ್ಪಿನಾರ್ಲೆ ತೊಂಬೋದಿತ್ತೇರಿ ಅಲ್ತಿರ್ದು ಇಡಮುಟ್ಟೆ ಯಾನು ಭಜನೆ ಮಂತೊಂದೆ ಬತ್ತೆ ಅಂಚಾದ ಎಂಕಪ್ಪಗ ಸಂಗೀತ ಕಲ್ಪರೆ ಎಂಕ್ ತಿದಿಜ್ಜಾಂಡು ಚೂರು ಬಡತನ ನಡೆದವರ ಅಂಡ ಇತ್ತೆ ಆ ಭಜನದ ಶಕ್ತಿ ಓಡಮುಟ್ಟ ಉಣ್ಣೊಂದು ಕೇಂಡ ಇತ್ತೆ ಒಂಜಿ ಈ ವೇದಿಕೆಡು ಈತೊಂಜಿ ಧೈರ್ಯಡ್ ಮಲಮಲ್ಲ ಘಟಾನುಘಟಿನ ಕುಲೇರು ಕ್ಲಾಸಿಕಲ್ ಸಿಂಗರ್ನ ಕುಲ್ಪುರ ಉಲ್ಲೇರ ಅಕ್ಲೆ ಎದುರ್ಲೆಯಾನ ಇತ್ತೆ ಒಂಜಿ ಕಲ್ಪಂದ ಇತ್ತು ಒಂಜಿ ಕಾಂಪಿಟೇಷನ್ ಕೊಡ್ದು ಉಂತುದೆ ಅಂದು ಬಂಡ ಇಕ್ಕೆ ಮುಖ್ಯ ಕಾರಣ ಭಜನೆ ಅಂಚಾದ ಇಂದುವೆನ್ನ ಒಂಜಿ ಶಕ್ತಿ ಮನೊಲಿ ಅಂತೂ ಆಜನೇ ಕ್ಲಾಸ್ ಇರದೆ ಆಜನೇ ವರ್ಷ ಇರದೆ ಭಜನೆಗೆ ಕೈತಲ್ದ ಭಜನಾ ಮಂದಿರಗೂ ಪೋಯರು ಅಲ್ತರದ್ದು ಈತು ಮಲ್ಲ ಮಟ್ಟಗೂ ಬೆಳೆದು ಬರ್ತಾರೆ ನಮ್ಮ ತೂ ಐತೆ ಮಲ್ಲ ವೇದಿಕೆಡು ಮಲ್ಲ ಘಟಾನುಘಟಿನ ಎದುರುಡು ಪದ್ಯ ಪಂಡದು ಅಂಚಿನ ಘಟಾನುಘಟಿನ
ಕೈ ಹಿಡ್ದು ಪ್ರಶಂಸದ ಪಾತ್ರನಕೇನೊಂದುಲ್ಲೇರು ಮಾತೆರ್ನ ಇಟ್ಲ ಫೈನಲ್ಗೆ ಡೈರೆಕ್ಟ್ ಅದು ಸುರುತ ಫೈನಲಿಸ್ಟ್ ಆದಾರು ಎಂಟ್ರಿ ಆಯ್ತಿರು ಅರ್ನ ಪದ್ಯ ನಮ್ಮಲಕ್ಕೆಂದ ಕಿನ್ನರಿ ಹಿಡ್ದಾತ್ರ ರಾತ್ರಿ ಬೊಲ್ಪಾನಗಾರು ಭಾರಿ ಪ್ರಸಿದ್ಧಿ ಆಯಿರು ಅಂಚಿನ ಕಠಿಣ ಪದ್ಯಲೇನು ಪನೋಡಾಂಡ ದಯಪಂಡ ಕಿನ್ನರಿಡು ರಡ್ಡು ಮೂಜಿ ತರತ ಸ್ವರಲು ಹಿಡ್ದು ದುಂಬುದ ನೆಟ್ಟು ಪಂಡಿನ ಪದ್ಯಲೇಡು ಆಜಿ ಸ್ವರ ಆಜಿ ಜನಕ್ಲೇನು ಇರು ಉಲೈ ಸೇರ ದರುದಾಕುಲು ಪಂಪು నేను ಯಾನ್ಲಕ್ಕೇಂದೆ ಯಾನ್ಲ ತೂತೆ ಏನನ್ನು ತೂಪಾದೇರಿ ಇಲ್ಲ ತಕ್ಕಳು ಆ ಪದ್ಯಲೇನು ಅಂಚದು ಇಂಚಿನ ಪದ್ಯಲೇನು ಪಣ್ಣೆರೆ ಎಂಚ ಇಂದು ಆಂಡು ಅವಕಾಶ ಆಂಡು ಎಂಚ ಅಭ್ಯಾಸ ಆಂಡು ಅಭ್ಯಾಸ ಬಂಡ ನಾನು ಭಜನೆಗೆ ಇಂಚಾನು ಭಜನೆ ನೆಟ್ಟು ಇತ್ತೇನೆ ಅಂಚೆನೆ ನಾನು ಕುಡ್ಲಾಡು ನನ್ನ ಸ್ವಂತ ಆರ್ಕೆಸ್ಟ್ರಾ ಟೀಮ್ ಉಂಡು ಯಾನ್ ಬೇಕು ಎನ್ನ ಜಾಸ್ತಿ ರಕ್ಷಣೆ ಮಾಡೋರು ಬಂದು ಎಂಕ್ಲು ಒರಿಜಿನಲ್ ಒಂಜಿ ಆರ್ಕೆಸ್ಟ್ರಾ ಟೀಮ್ ಕಟ್ಟದಿತ್ತ ಐತ ಮುಖಾಂತರ ಆರ್ಕೆಸ್ಟ್ರಾ ಇರೇಗ ಇಂಚ ಪಂಡ ಇರೇಗ ಮಾತ ಪದ್ಯ ಎಲ್ಲ ಪನ್ಪುನ ಅಂಚಿನ ಒಂಜಿ ನಮ್ಮಡ ಕೆಪಾಸಿಟಿ ಬೋರ್ಡ್ ಅಪ್ನು ವರ್ಸಟಾಲಿಟಿಗೆ ಏನಿವ್ರು ಜನಕುಲು ಪಂಡ ಒಂಜೇ ಪದ್ಯಗೆ ನಮ್ಮ ಸೀಮಿತ ಅದು ಪರಾಪಜಿ ಅಂಚದು ಬೇತೆ ಬೇತೆ ಟೈಪ್ದ ಪದ್ಯಗಳು ಪನೊಂದಿಲ್ಲ ಐಡ್ಲ ಮುಖ್ಯವಾಯಿನ ಒಂದು ವಿಚಾರದಾಗ ಏನಂದ್ರೆ ದೇವರನ್ನ ವರಾಂದೆ ಪನೋಲಿ ಅವು ದೇಪಂಡ ಪೂರರೆಗ್ಲ ಬರ್ಪುಜಿ ಅಂಚದು ಎಂಕ ಬೈದಿನ ಮಣ್ಣಗೆ ನಿಜವಾದ್ಲ ನಾವು ಕೊಂಜಿ ಪುಣ್ಯವಂತೆ ದೇವರಿಗೆ ಏತು ನಾನು ಧನ್ಯವಾದ ಪಂಡಲ ಯಾವುಜಿ ಬೇತೆ ಬೇತೆ ವಾಯ್ಸ್ ಎಂಕ್ ದಿಪ್ಪುನಂಚಿನ ಒಂಜಿ ಶಕ್ತಿನ ಕೊಡ್ತೇರಿ ಸಾಮರ್ಥ್ಯನ ಕೊಡ್ತೇರಿ ಅವು ಇಡಮುಟ್ಟ ಆತು ಜನಕ್ಲೆಗೆ ಏರೆಗ್ಲ ಆತು ಗೊತ್ತಾದಿಜ್ಜಾಂಡು ಅಂಡ ಈ ಒಂಜಿ ವೇದಿಕೆದ ಮುಖಾಂತರ ಅವು ಮಾತೆರೆಗ್ಲ ಗೊತ್ತಾತು ನೈಕಿ ಪನ್ಪೆರೆದು ಇಕ್ಲ ಟೈಮ್ ಕಾಲ ಕೂಡ್ದು ಬರಡೊಂದು ಅಂಡ ಅಡಮುಟ್ಟ ನಮ್ಮ ಕಾಪುಡಾಪುಂಡು ನಮಕ್ ತಾಳ್ಮೆ ಮಸ್ತ್ ಮುಖ್ಯ ಆದುಪ್ಪುಂಡು ಆ ತಾಳ್ಮೆನೇ ಯಾನಿತ್ತ ಈ ವೇದಿಕೆ ಉಪ್ಪೆರೆ ಎಂಕೊಂಜಿ ಕಾರಣ ಕೊಡೊಂಜಿ ಮುಖ್ಯವಾದ ವಿಚಾರದಾಗ ನನ್ನ ಅಮ್ಮನ ಆಸೆಲ್ಲ ಹೋಯ್ತು ನಾನೊಂಜಿ ಮಲ್ಲ ಮಗೆ ಒಂಜಿ ಮಲ್ಲ ಸಿಂಗರ್ ಆವಡೊಂದು ಅವ ನನ್ನ ಬೊಡೆದಿ ಎನ್ನ ಒಟ್ಟಿಗೆ ಉಂತುದು ಯಾನ್ ನೆಡ್ದುಂಬನ ಮಸ್ತ್ ಕಡೆ ಆಡಿಷನ್ ಕೊಡ್ತೆ ಕೆಲವು ಕಡೆ ಮಸ್ತ್ ಆತು ನೆಗ್ಲೆಕ್ಟ್ ಆತನು ಕೆಲವು ಉಪ್ಪುಂಡು ಅಂಚಾದು ಮಸ್ತ್ ಬೇಜಾರಾದಿತ್ತಂಡು ಅಪ್ಪಾಗ ಓಲ ಬೊಡ್ಚಿಂದಿತ್ತು ನಾಂಡ ಮೂಲು ಇಜ್ಜಿ ಇರಡ್ದು ಆಪುಂಡು ಖಂಡಿತ ಅನ್ಪಂದು ನಂಗೆ ಪ್ರಯತ್ನ ಬರೋಂದಿತ್ತ ಕಡೆಕ್ ಒಂಜತ್ತೊಂದಿನ ದೇವರು ಫಲ ಕೊರ್ಪೆರ್ ಬನ್ನೆಗೆ ಒಂಜಿ ಉದಾಹರಣೆ ಇದು ಅಂಚಿನ ಕಠಿಣ ಪದ್ಯಲೇನು ಪಣ್ಣಾಗ ಇರ್ನ ತೀರ್ಪುಗಾರರು ಬಂತೀರು ದಯಪಂಡ ಆ ನೆನಪು ಶಕ್ತಿ ದಯಪಂಡ ಇಟ್ಟು ಆ ಬೇತೆ ಬೇತೆ ನಮ್ಮನೆದ ಆಲಾಪನೆಲು ಬೇತೆ ಬೇತೆ ನಮ್ಮನೆದ ರಿದಮ್ಲೇನು ಸ್ವರಕ್ಕಲೇನು ಪೂರ ದೆಪ್ಪಡಾಪುಂಡು ಈ ನೆನಪು ಶಕ್ತಿದ ಇಂದು ಎಂಚ ಮಂತೊಂದುಲ್ಲ ಪ್ರಾಕ್ಟೀಸ್ಡ ಆತು ನೆನಪುಡೆ ಬರ್ಪುಂಡು ಅಂದು ಇಂದು ಪ್ರಶ್ನೆ ಕೇರ್ಲಕ್ಕೆ ಏನಿದ್ದಾನೆ ಇರ್ಕೆ ಏನು ನೆಡ್ಡ ನಿಜವಾದ ಪನೋಡದಾನೆ ಎಂಕ್ ನೆನಪು ಶಕ್ತಿ ಮಸ್ತ್ ಕಮ್ಮಿ ಎಂಕ್ ಸುರುತ್ ಒಂದು ಆಕ್ಸಿಡೆಂಟ್ ಆದಿತ್ತು ನನ್ನ ಒಂದು ಬೆರಲ್ದ ತುಂಡು ಬೋತನೊಂದು ಮಸ್ತ್ ಜನ ಗೊತ್ತಿಜ್ಜಿ ಬೈಕ್ಡ್ ಆಕ್ಸಿಡೆಂಟ್ ಆದಿತ್ತು ಐದು ಬೊಕ್ಕ ಎನ್ನೊಂದು ಅವಳು ಎನ್ನೊಂಜಿ ಥಿಂಕಿಂಗ್ ಐದು ಬೊಕ್ಕ ಹಿಂಗೆ ಬಣ್ಣ ಮಂಡೆಗೆ ಜೋರು ಪೆಟ್ಟಾದಿತ್ತು ಮಸ್ತ್ ನೆನಪು ಶಕ್ತಿ ಪೋದಿತ್ತು ಒಡೆ ಮುಟ್ಟ ಬಣ್ಣ ನಾಡ ಓಪನ್ ಆದ ಪನ್ಮ ಹಿಡ್ದ ಇಂಕ ದಾಲೊಂದು ಇಜ್ಜಿ ಏನು ಕಲ್ತೊಂದು ಪುನಗ BEd ಏನು ರ್ಯಾಂಕ್ ಸ್ಟೂಡೆಂಟ್ ಆದಿತ್ತು ಒಂಜಿ ಟೈಮ್ ಅಂಡ್ ಫೈನಲ್ ಎಕ್ಸಾಮ್ ದಪ್ಪಗೆ ಇಂಕ ಆಕ್ಸಿಡೆಂಟ್ ಆದಿತ್ತೀನಿ ನಾನು ಲಾಸ್ಟ್ ಏನು ರೆಡ್ ಸೆಮ್ಮೆಲ್ಲ ಪೆಂಡಿಂಗ್ ಇತ್ತು ನಂಗೆ ಬರೇ ರಾತ್ರಿ ಓದರ್ನ ಒಂದು ಇಜ್ಜಾಂಡು ನೆನಪುರಿ ಒಂದು ಇಜ್ಜಾಂಡು ಅವನ ಬೊಕ್ಕ ಬರೆದೊಂದು ಮಂತಿತ್ತು ಕ್ಲಿಯರ್ ಮಂತಿತ್ತ ಅಂಚಾದು ಈ ಪದ್ಯ ಪನ್ಪುನ ಬಂಡ ಇಂಚ ಭಜನೆ ಪನೊಂದು ಬತ್ತಿ ನಡೆದವ್ರು ಹೆಂಗೆ ಭಜನೆ ಸದರ ಮಸ್ತ್ ಬಾಯ್ಹಾಟ್ ಇತ್ತಿ ನಡೆದವ್ರು ಅನಿತ್ತ ಒಂಜಿ ಓಯನ ಸಾಹಿತ್ಯ ಅಂತೂ ಎನ್ನಾಂಡ ಅವನ ಅನಿತ್ತೆಗೆ ರಪ್ಪ ಏನವೇನು ಬಾಯ್ಹಾಟ್ ಮನ್ಪೆ ಒಂಜಿ ವಾರ ಬಿಡ್ದು 2 ವಾರ ಬಿಡ್ದು ಕೇಂದ್ರ ನಾನು ಹೆಂಗೆ ಚೂರು ಮರತಬಹುದು ಉಪ್ಪುಂಡು ಅಂಚಿನ ಪರಿಸ್ಥಿತಿ ಅಂಡ ವಾಯ್ಸ್ ಮಾಡ್ಯುಲೇಷನ್ ಆ ವೇದಿಕೆ ಎದು ತುಂಬಿ ಆಡುವ ವೇದಿಕೆ ಇಂಚ ಪಂಡ ನಮಕ್ ಪ್ರಾಕ್ಟೀಸ್ ಮನ್ಪರ ಒಂಜಿ 2-3 ಟೇಕ್ಲದೆ ಪೋಲಿ ತೊಂದರೆ ಜಾಣ ಆ ವೇದಿಕೆಗೆ ಹೊರ ಬತ್ತಿ ಬಕ್ಕ ಒಂಜಿ ನಮಕ್ 4 ನಿಮಿಷದ ಟೈಮ್ ಆ ಟೈಮ್ ನಮ್ಮ ಒಂಜಿ ಚೂರ್ಲ ನಮ್ಮ ಕಾನ್ಸಂಟ್ರೇಷನ್ ಮಿಸ್ ಆಯಿರಬಲ್ಲ ಇತ್ತ ಟ್ರೈನ್ ಇಂಚ ಪೋಂಡ ಅಂಚನೆ ನಮ್ಮ ಒಂಜಿ ಚೂರು ತತ್ತಂದ್ರೆ ನಮ್ಮ ಟ್ರೈನ್ ಪಾಸ್ ಆಪುಂಡು ನಮ್ಮನ್ ಪಿದೆ ಬಾಡುವರು ಅದಕ್ಕೋಸ್ಕರ ಆ ಪೊರ್ತುಡಿ ನಿಜವಾದ್ಲ ಪನ್ಪೆ ಏನು ಅಪ್ಪೇನು ಎನ್ನೊಂದೇ ಪೂಪುಂಡು ವೇದಿಕೆಗೆ ಎಂಗ್ಲೆಲ್ಲದ ಅಪ್ಪೇನು ಎನ್ನೊಂದು ಇಂಚೆಂಚ ಇಂಜಿನ ಕಲ್ದೆನ ಎನ್ನ ಬಾಯಿಡ್ ಸಾಹಿತ್ಯ ಕರೆಕ್ಟ್ ಆದ ಬರೋಡು ಒಂಜಿ ಚೂರ್ಲ ತಪ್ಪೆರ ಬಲ್ಲಿಂದ ಇಡಮುಟ್ಟ ಎನ್ನನ್ನು ಓಲ್ಲ ಕೈ ಬಿಡ್ತುಜೀರು ಅಂಚಾದು ಅಕುಲೆ ಒಂಜಿ ಶಕ್ತಿಯಿಂದ ಬನಲು ಖಂಡಿತವಾದ ಆ ಅಪ್ಪನ ಅನುಗ್ರಹ ಏಪಲ ಉಪ್ಪಡು ಸಾಹಿತ್ಯ ದೇವಿನ ಅನುಗ್ರಹ ಅಪ್ಪನ ಅನುಗ್ರಹ ಏಪಲ ಉಪ್ಪಡು ಆಯ್ತು ಒಟ್ಟೊಟ್ಟಿಗೆ ಎಂಚಾವುದು ಎನ್ನುವರು ಈತ ಎಂಕೆಲ್ಲ ನಿರೀಕ್ಷೆ ಪ್ರಕಾರ ಇರು ಫೈನಲ್ ಅಂತಿಮ ಹಂತೋಡುಲ್ಲಾರು ಎಂಚಾವುದು ನಿರೀಕ್ಷೆ ಏನಂದೇನು ಮುರಲ್ನಾತೆ ಪಂಡೆ ನಿಜವಾದ ಪನೋಡು ನಾಡ ನೀ ಎದು ತುಂಬಿ ಹಾಡುವೆನು ಕಾರ್ಯಕ್ರಮ ನಾನು ಇತ್ತ ಒಂಜಿ 5 ಸರ್ತಿ ನಾನು ಗೆಂದುದು ಆತಂಡು ಪಣ ಸುರುಕು ಏನೋ ನಾರ್ಮಲ್ ಆದ ಇಂಚನ ನಮ್ಮ ಕುಡ್ಲಡೆ ಒಂಜಿ ಈತೆ ಒಂಜಿ ಸೀಮಿತ ಆಡು ಏನೊಂದು ಚೂರು ಪುದರ್ ಮಂತಿತ್ತೆ ಭಜನೆ ನೆಟ್ಟು ಪುದರ್ ಮಂತಿತ್ತೆ ಅಂಡ ಇತ್ತೆ ಓಡೆ ಮುಟ್ಟ ಪಂಡ ಕರ್ನಾಟಕ ಮಸ್ತ್ ಖುಷಿ ಆಪನ್ ಪಂಡ್ರೆ ದಯ ಪಂಡ ನಮ್ಮ ಕುಡ್ಲದ ಪುದರ್ ಎಂಗಳ ಊರ್ದ ಪುದರ್ ಇಡೀ ಪಂಡ ಕರ್ನಾಟಕ ಅತ್ತಂದೆ ಮಹಾರಾಷ್ಟ್ರ ಉತ್ತರ ಪ್ರದೇಶ ಮಧ್ಯಪ್ರದೇಶ ಪಿದೇವರುಳ್ಳ ಸಂತ ಮಸ್ತ್ ಎಡ್ಡೆ ಪುದರ್ ಬರೋದುಂಡು ಅವೊಂಜಿ ಕುಡ್ಲಗೊಂಜಿ ಪೆರ್ಮೆ ಬೊಕ್ಕೊಂಜಿ ಅನುಬಂಧ ಅವಾರ್ಡ್ ಅವು ಬಾರಿ ಮಲ್ಲ ಅವಾರ್ಡ್ ಇಡೀ ಕಲರ್ಸ್ ಕನ್ನಡ ಚಾನಲ್ ಡೇ ಪೂರ ಸೀರಿಯಲ್ ಪೂರ ರಿಯಾಲಿಟಿ ಶೋ ನಡುಟ್ ನಡಪ್ ನಂಚಿನ ಅವಾರ್ಡ್ ಅವೇನು ದೆತೊನಾಗ ಏತೋ ಸೀರಿಯಲ್ ದಕ್ಕಲು ಪನ್ಪೇರು ಎಂಗುಲು 5 ವರ್ಷದ ಇಂಚಿನಕ್ಕೋಸ್ಕರ ಬಂಗ ಬರೊಂದು ಆಣ್ಲ ತಿಕ್ಕೊಂದಿಜ್ಜಾಂಡು ಅಂಡ ಒಂಜಿ ಖುಷಿತ ವಿಷಯದಾದ ಬಂಡ ಸುರುತ್ತ ಪಜ್ಜಿದಿತ್ತೀನಿ ಇಂದು ರಿಯಾಲಿಟಿ ಶೋಗು ಸುರುತ್ತ ಎಂಟ್ರಿಡೆ ಜನಕುಲು ಈತೆ ನಾನು ಮೆಚ್ಚಿದೆ ಇಂಕ ಅನುಬಂಧ ಅವಾರ್ಡ್ ಅಂಕ ತೆಗೆದನ್ ಮನ್ನಾಗ ಅವು ನನ್ನ ಒಂಜನ್ನ ಮಲ್ಲ ಭಾಗ್ಯ ಅಂಚಾದ ಐಕ್ಲಾನ್ ಸುರುಕಾದ ಮಾತೆರೆಗ್ಲ ಇಂಕ ಏರ್ ಮಾತ ಓಟು ಮಂದಿರ ಮಾತೆರೆಗ್ಲಾನ್ ಕೊಡೋರ ಸೋಲೋಯ್ತು ಸೊಲ್ಮೆನ ಸಂದೈತ ಅಂತಂದುಲ್ಲ ಸುರುಕಿ ಎದು ತುಂಬಿ ಆಡುವ ಕಾರ್ಯಕ್ರಮ ಏಪ ಎಂಕ್ SP ಸರ್ನ ಮಗೆ
ಪಂಡ ಎಂಕ್ಲಿಗೆ ಅರೆಂತು ಓಡುಂದು ಮಸ್ತ್ ಆಸೆ ಇತ್ತಂಡು ಅವು ಭಾಗ್ಯ ನಮಕ್ ಇಜ್ಜಿ ಅರ್ನ ಮಗೆ ಪೆನ್ನ ನಾಲಿಗೆ ಮೆಡಲ್ ಪಾಡಿರ ಸುರುತ ಸರ್ತಿಯಾನ ಪಗ ಗೆಂದಿತ್ತೆ ಪಕ್ಕ ರಾಜೇಶ್ ಕೃಷ್ಣನ್ ಸರ್ ಅಕುಲ್ಪುರ ಮಲಮಲ್ಲ ಘಟಾನು ಗಟ್ಟಿಲು ಆರು ನಾನು ಆರು ಸುಲಭ ಡೇರೆಗ್ಲ ಪುಗಾರುಜೀರು ಆರ ಸುಂದರಿ ಸುಂದರಿ ಮೇರಿತ್ತೆ ಪನ್ನ ಸುಂದರಿ ಸುಂದರಿ ಸಾಂಗರಿಗೆ ಮಸ್ತ್ ಇಷ್ಟ ಆದ್ ಏನ ನಾರಾದ ಬರ್ತದೆ ಕೊಂಚ ಮೆಚ್ಚುಗೆ ಕೊರಿಯರು ಅವೇನ ರಡ್ನೆ ವಿನ್ನಿಂಗ್ ಆಯ್ಕೆ ಕಮೆಂಟ್ಲ ಕೊಡ್ದಿತ್ತೆ ರೆಡ್ಡೆ ಮೂಜಿನೇ ಬಂಡಯಾನವೇ ಅನುಬಂಧ ಅವಾರ್ಡ್ ಇಪ್ಪ ಪ್ರೈಸ್ ಹಾಕಿದೆ ಅವು ನಾಲ್ನೇತ ಮುರನಿ ಟಿಕೆಟ್ ಟು ಫಿನಾಲೆ ರೌಂಡ್ ಕ್ವಾರ್ಟರ್ ಫೈನಲ್ ಸಿಂಹಾಸನದ ಒಂಜಿ ಕುಲ್ಲು ನಂಚಿನ ಒಂಜಿ ಕಾನ್ಸೆಪ್ಟ್ ದಿದ್ದಿತ್ತೇರೆ ಐಟ್ಲ ಅಕೇರಿ ಮುಟ್ಟಲ ಏರೆಗ್ಲ ಸೋಪೇರ ಆಪುಜಿ ನಿತ್ತಿನ ಆಪುಜಿ ನಿತ್ತಿನ ಪಕ್ಕ ಲಾಸ್ಟ್ಗ್ಲ ಅವು ಆಜಿ ಸ್ವರಟ್ ಪದ್ಯ ಪನ್ಪ ನಾವು ಮಸ್ತ್ ಜ್ಞಾಪಕ ಶಕ್ತಿಲ ಬೋರ್ಡ್ ಐಕ್ ಮಸ್ತ್ ಒಂಜಿ ಚಾಲೆಂಜಿಂಗ್ ಪದ್ಯವು ಅಂಚದ ಅವಲ ಪೊರ್ಲುಡ್ ಬರ್ತದೆ ಆನಿಲ ಗೆಂದಿತ್ತೆ ಅವು ಅಡೆಗೆ ನಾಲ್ ಸತ್ಯಾಂಡು ಬೊಕ ಮುರನಿತ್ತೆ ಶಾರದೆ ದಯ ತೋರಿದೆ ಪನ್ಪಿನ ಫಸ್ಟ್ ರೌಂಡ್ ಐಟಿತ್ತ ಸೆಕೆಂಡ್ ರೌಂಡ್ಗೆ ಪೋಡು ನಾಂಡ ಐಟ್ 2 ಜನ ಎಲಿಮಿನೇಟ್ ಆಪೇರು ಎಂಗ್ಲ ಮಸ್ತ್ ಪೋಡಿಗೆ ಇತ್ತಂದ್ರೆ ಅವನ ಕ್ಲಾಸಿಕಲ್ ಕಲ್ದಿನಕ್ಲು ಮಾತಾಡ್ತೇರು ಅಂಡ್ ಆ ರೌಂಡ್ ಉಡ್ಲ ಫಸ್ಟ್ ಫೈನಲಿಸ್ಟ್ ಯಾನೆ ಅಂಚದು ಮಸ್ತ್ ಖುಷಿ ಅವನುಂಡು ಇಡೆಗೆ ನಾನು ಆಲ್ರೆಡಿ ಗೆಂದಾತಂದು ಫೈನಲ್ಗೆ ಬರೋಡು ಒಂದು ಆಸೆ ಇತ್ತು ನಾವು ಆತಂದು ನನ್ನದಾದ ಎತ್ತನಲ್ಲ ಅವು ದೇವರ ಆಶೀರ್ವಾದ ನಮ್ಮ ಪ್ರಯತ್ನ ತುಕ ಅವಾರ್ಡ್ ಕೆಲವು ಪನೇರ ಒಂದಿನ ಸತ್ಯಲು ಉಪ್ಪುಂಡು ಆಯ್ನ ಸತ್ಯಲು ನನ್ನ ದುಂಬಾಗ ಪನ್ಪಿನ ನಂಬಿಕೆ ಎಂಕ್ಲೆಗೆ ಉಂಡು ಅಂಚಾದು ಎಂಕಲ್ನ ಪೂರ ಹಾರೈಕೆ ಎಂಜಿನ ಪಂಡ ಈ ಸಾನ್ನಿಧ್ಯಕ್ಕೆ ಬೈದರೆ ಅಪ್ಪೆ ಮಂತ್ರದೇವತನ ಸಾನ್ನಿಧ್ಯ ಇಂದು ಬಾರಿ ಕಾರ್ಣಿಕದ ಕ್ಷೇತ್ರ ಕಾರ್ಣಿಕದ ಸಾನ್ನಿಧ್ಯ ಯಾಪಲ ಅಪ್ಪೆ ಕೈ ಬುಡಾಯಲ್ ಪನ್ಪಿನ ನಂಬಿಕೆ ಎಂಕ್ಲೆಗೆ ಉಂಡು ಇತ್ತ ಒಂಜಿ ಹಂತೋಗಿ ಈರು ಎತ್ತದಾತನು ಗೆಂದುವರ ನನ್ನದ ಬೇತ ಪ್ರಶ್ನೆ ಇತ್ತ ಈರೇನು ರಾಜ್ಯ ಗುರುತಿಸಾದನು ನಮ್ಮ ಜಿಲ್ಲೆ ನಮ್ಮ ಊರು ಅಂತೂ ಭಾರಿ ಗುರುತಿಸಾದನು ನನ್ನ ದುಂಬದ ಯೋಜನೆ ಅಲ್ದಾದ ಇತ್ತೇನೆ ಈರಿಗೆ ಅವಕಾಶ ಅಲ್ದಾದ ಕನ್ನಡ ಚಿತ್ರೋಡದಲ್ಲ ಪುನಃ ಕೊಡ್ತಾ ಇರೋದಲ್ಲ ಅವಕಾಶ ಬಂಡ ಒಂಜಿ ಬೈದಿಂದ ಐತ ಮ್ಯೂಸಿಕ್ ಕಂಪೋಸಿಂಗ್ ಅವನುಂಡು ಐತ ಮಾತುಕತೆ ಉಂಡು ಬೊಕೊಂಜಿ ಮುರಣಿ ನಮ್ಮ ನಿಖಿಲ್ ಕುಮಾರಸ್ವಾಮಿನ ಒಂಜಿ ಹೊಸತ್ ರೈಡರ್ ಬಂದೊಂಜಿ ಚಲನಚಿತ್ರ ಬಿಡುಗಡೆ ಒಂದೊಂದು ಡಿಸೆಂಬರ್ 24 ಐಟು ಬ್ಯಾಕ್ಗ್ರೌಂಡ್ ಸ್ಕೋರಿಂಗ್ ಮನ ರೀ ರೆಕಾರ್ಡಿಂಗ್ ಇಡೀ ಫಿಲ್ಮ್ಡು ಓಲ್ ಮಾತ ರೀ ರೆಕಾರ್ಡಿಂಗ್ ವಾಯ್ಸ್ ಕೋರಸ್ ವಾಯ್ಸ್ ಬರ್ಪುಣ ಅವೇನೆಂಗೆಲ್ಲ ಎದೆ ತುಂಬಿ ಆಡೋದ ಟೀಮ್ ಒಂಜಿ 4 ಜನ ಎಂಕುಲು ಕೊಡ್ತಾ ವಾಯ್ಸ್ ಅಂತ ಅವು ಅರ್ಜುನ್ ಜನ ಮ್ಯೂಸಿಕ್ ಅವು ಬೊಕ್ಕ ಇತ್ತ ಫೈನಲ್ ಆವನ್ನ ಎಂಕ್ಲಿಗೆ ಇತ್ತ ಪಣ್ಣ ಕೆಲವು ಶೋಸ್ ಬೈದು ನಾವು ಎಂಗ್ಲು ಶೋಸ್ ಕಾರ್ಯಕ್ರಮ ಮಂತೊಂದಿಲ್ಲ ಫೈನಲ್ ಆಯ್ ಬೊಕ್ಕ ಜನಕ್ಲೆ ಗೊತ್ತಾಪಣ್ಣ ಎಂಗ್ಲು ಪಿದೆ ಬೈದ ಅನ್ನಿರ್ದು ಐದು ಬೊಕ್ಕ ಅವಕಾಶಲು ಲಾಕ್ಡೌನ್ ಒಂಜಿ ದೇವರದೈಟ್ ಆಯ್ಜಿಂದಾಂಡ ಖಂಡಿತವಾದ್ಲ ಒಂದು ಎಡ್ಡೆ ಫ್ಯೂಚರ್ ಉಂಡು ಬಂದ ಒಂದು ನಂಬಿಕೆ ನಮ್ಮ ಮಾತೆಲ್ಲ ನಟ್ಟುಣಿಯವೇ ನನ್ನ ಮೂಜಿನ ಸರ್ತಿಗೆ ಲಾಕ್ಡೌನ್ ಒಂದು ಯಾವಂದು ಒಪ್ಪಾಡು ದಯಪಂಡವು ಮಾತೆರೆಗಳ ತೊಂದರೆನೆ ಎಂಕುಲ್ಲ ಇರೋದಾತ್ರ ಮಸ್ತ್ ತೊಂದರೆ ಅನುಭವಿಸೋದು ಬೇತೆ ರೀತಿಯಲ್ಲಿ ತೊಂದರೆ ಅನುಭವಿಸಿದ್ದಾರೆ ಅಂಡ್ ಆ ಲಾಕ್ಡೌನ್ ಆವಂದೆ ಸಂದೇಶ್ ನೀರು ಮಾರ್ಗ ಈತ ಶೋಕುಡು ಎದೆ ತುಂಬಿ ಹಾಡುವೇನೇಳು ನಮ್ಮ ಊರ್ದಾರು ಬಂದ ಮಲ್ಲ ಪೆರ್ನೆ ಐಟೆಲ್ಲ ಮುರಾಣಿದ ಆದಿಸ್ವರದ ಪದ್ಯ ಐಕೆ ರಾಜೇಶ್ ಕೃಷ್ಣನ್ ಕೂಡ ತೀರ್ಪುಗಾರರನ್ನ ತೀರ್ಪು ಯಾನಕ್ಕೆ ಎಂಜಿನ ಬಂದು ಆದಿ ಜನ ಉಲಾಯಿ ಕುಲ್ಲಾದ ಪದ್ಯ ಬಂದು ಭಾರಿ ಮಲ್ಲ ಸವಾಲದ ಆದಿ ಸ್ವರೊಟ್ಟು ಆತ ಶೋಕದ ಇನ್ನೇನು ಸಾಹಿತ್ಯನು ನೆನಪು ದೀಪನೋ ಮಲ್ಲ ಶಕ್ತಿ ರಾಜೇಶ್ ಕೃಷ್ಣನ್ ಒಂಜಿ ಪಾದರ ಎಂಜಿನ ಬಂಡಿರ್ಕೊಂಡ SP ಸರ್ ಆ ಕುಳುದು ಪದ್ಯ ಬಣ್ಣಗ ಅವೇ ವಾತಾವರಣ ರೀಕ್ರಿಯೇಟ್ ಆಡು ಪಂಪುನಂಚಿನ ಒಂಜಿ ಇಂದೇನು ಭಾವನೆ ಇಂಕ ಬತ್ತುನದು ಅವು ಭಾರಿ ಮಲ್ಲ ಕರ್ಮೆ ಅವು ದಯಂದು ಬಂಡ SP ಸರ್ ಪಂತಿನಂಚಿನ ಆ ಒಂಜಿ ವಾತಾವರಣನು ಪುನರ್ ನಿರ್ಮಾಣ ಮಂತಿನಂಚಿನ ಒಂಜಿ ಹೆಮ್ಮೆ ಇತ್ತು ನಾವು ನಮ್ಮ ಸಂದೇಶ್ ನೀರ್ಮಾರ್ಗರಿಗೆ ಪಂಡ್ರೆ ನನಗೆ ಮಸ್ತ್ ಹೆಮ್ಮೆ ಹಾಕೊಂಡು ಅಂಚಿನ ಆ ಒಂಜಿ ಸವಾಲ್ದ ಪಂತೋನಾರು ಗೆಂದಾಡು ಅಪ್ಪಾಯಿಕ ಅನುಗ್ರಹ ಕರಡು ನಮ್ಮ ಮಾತನ್ನೆಲ್ಲ ಹಾರೈಕೆ ಒಪ್ಪಾಡು ಆರು ನಮ್ಮ ತುಳುನಾಡದ ಪೆರ್ಮೆನು ಊರೊರ್ಮೆಗೆ ಪಸರಿ ಸಾವಡು ಪಂಡೊಂದು ಇಡೆಗೆ ಬತ್ತದೀನಿ ಅಪ್ಪನ ಒಂದು ಪ್ರಸಾದನು ಪಡವೆಂದರೆ ಅವು ಅರ್ನ ಬದುಕಿಗೆ ಮಲ್ಲ ಪ್ರಸಾದ ಆವಡು ಪಣ್ಣದು ಅರೆಗೆ ಅರ್ನ ಧರ್ಮಪತ್ನಿ ಒಟ್ಟಿಗೆ ಅದು ಬೈತಾರೆ ಅಕ್ಲೆ 2 ಜನಕ್ಲ ಈ ಕ್ಷೇತ್ರದ ಪರವಾದ ಅಭಿನಂದನೆ ಸತ್ತ ಒಂದಿಲ್ಲ ಅಭಿನಂದನೆ ಮಂತ್ರದೇವತನ ಮಂಡ ಯಾನೆ ಬರೆತಿನೊಂಜಿ ಪದೊಂಡು ಯಾನೆ ಬಡದಿಲ್ಲ ಬಂದಿತ್ತ ಅವು ಇಲ್ಲದ ಕೋಲಗಿಂದ ಬರೆದಿತ್ತೀನಿ ಅವು ಪಟ್ಟದಾಗಲ ನಟ್ಟುನ ಸ್ಥಿತಿ ಬರೆಯೋ ಪಂಪಿನ ಪದಕ್ಕೆ ಯಾನ ಸಾಹಿತ್ಯ ಬರೆದಿತ್ತೆ ಆಯ್ತೊಂಜಿ 4 ಸಾಲು ಪಟ್ಟೆದ ಸೀರೆ ತುತ್ತೈತ ಸಿಂಗಾರ ಎನ ಅಪ್ಪೇಗೆ ಬಾಮಿದು ಕಾಪೆರೆ ಮಾಯೋಡೆ ಬರುವಾನ ಎನಲೆ ಪೂರು ಮನೆ ಮಂಚವು ಏರೊಂದು ಇಲ್ಲ ಚಾವಡಿ ಗೊಲ್ಪಾಯ ಮಣಿ ಗಂಟೆನ ಪತ್ತೊಂದು ಗಗ್ಗರ ಕಟ್ಟೊಂದು ಸತ್ಯುನು ಒಯ್ಪಾಯ ಪಟ್ಟೆದ ಸೀರೆ ತುತ್ತೈತ ಸಿಂಗಾರ ಎನ ಅಪ್ಪೇಗೆ ಬಾಮಿದು ಕಾಪೆರೆ ಮಾಯೋಡೆ ಬರುವಾನ ಎನಲೆ ಪೂರು SP ಬಾಲಸುಬ್ರಹ್ಮಣ್ಯಂ ಸರ್ ಇರ್ತಿದ್ರೆ ಅದು ಸಂತೋಷಕ್ಕೆ ಅದಕ್ಕೆ ಏನು ಹೇಳ್ತಾರೆ ಪದಗಳಿಲ್ಲ. ಯಾಕಂದರೆ ಚಿಕ್ಕ ವಯಸ್ಸಿನಿಂದಲೂ ಅವರ ಹಾಡನ್ನು ಕೇಳ್ತಾ ಬೆಳೆದವನು ನಾನು. ಅವರನ್ನು ಒಮ್ಮೆ ಆದರೂ ಭೇಟಿಯಾಗಬೇಕು ಅಂತ ತುಂಬ ಆಸೆ ಇತ್ತು, ಆದರೆ ಆ ಭಾಗ್ಯ ನಮಗೆ ಇರಲಿಲ್ಲ. ಆ ವೇದಿಕೆಗೆ ಯಾವಾಗ ಹೋದ್ನ ಅಲ್ಲಿ ಹಿಂದುಗಡೆ ಒಂದು ಪ್ರತಿಮೆಯನ್ನು ಮಾಡಿದ್ದಾರೆ SP ಬಾಲಸುಬ್ರಹ್ಮಣ್ಯಂ ಸರ್ ಇದ್ದು. ಏನೋ ಒಂದು ಆ ವೇದಿಕೆಯಲ್ಲಿ ಒಂದು ಪಾಸಿಟಿವ್ ಎನರ್ಜಿ
ಅಂದರೆ ಅವರು ಇದ್ದಾರೆ, ನಮ್ಮೊಟ್ಟಿಗೆ ಇದ್ದಾರೆ ಅಂತ ತುಂಬ ಫೀಲ್ ಆಗ್ತಿದೆ. ನಾವು ಪ್ರತಿಯೊಂದು ಹಾಡು ಹಾಡುವಾಗಲೂ ಕೂಡ ಅವರಿಗೆ ಕೈ ಮುಗಿದೆ ನಾವಲ್ಲಿ ಹಾಡು ಹಾಡೋದು. ಅವರನ್ನು ಸಂಗೀತದ ದೇವರು ಅಂತಲೇ ಹೇಳ್ತಾರೆ ಅಲ್ಲಿ, ಯಾಕಂದರೆ ಅಷ್ಟು ದೊಡ್ಡ ಸಾಧನೆ ಅವರು ಮಾಡಿದ್ದಾರೆ. ನಿಜವಾಗ್ಲೂ SP ಸರ್ ಇರ್ತಿದ್ರೆ ಅದು ಅದರಲ್ಲಿ ಮಾತೇ ಇಲ್ಲ. ಪ್ರತಿ ದಿನ ಕೂಡ ನಾನು ಅಂದರೆ ಸುಂದರಿ ಸುಂದರಿ ಹಾಡು ಹಾಡುವಾಗ ಕೂಡ ಅವರಿಗೆ ನಾನು ಅವರ ಹತ್ರ ಕೈ ಮುಗಿದೆ ನಾನು ಹೋದದ್ದು. ಯಾಕಂದರೆ ರಾಜೇಶ್ ಸರ್ ಹೇಳ್ತಿದ್ರು, ಅಂದರೆ ಪರಕಾಯ ಪ್ರವೇಶ ಮಾಡೋದು ಅಂತ ಹೇಳ್ತಾರೆ ಯಾವುದೇ ಹಾಡನ್ನು. ಆ ಹಾಡನ್ನು ನಾನು ಎಷ್ಟು ನನ್ನೊಳಗೆ ತಗೊಂಡೆ ಅಂದರೆ ಅದರ ಆ್ಯಕ್ಟಿಂಗ್ ಆಗಿರ್ಬೋದು, ಅದರ ಹಾಡುವ ಶೈಲಿ ಆಗಿರ್ಬೋದು, ಪ್ರತಿಯೊಂದನ್ನು ಕೂಡ ಒಳ್ಳೆ ರೀತಿಯಲ್ಲಿ ನಾನು ಅನುಕರಣೆ ಮಾಡಿದ್ದೆ. ಹಾಗಾಗಿ ಅವ್ರು ಇರ್ತಿದ್ರೆ ತುಂಬ ಖುಷಿ ಇರ್ತಿತ್ತು. ಆದರೆ ಏನು ಮಾಡೋದು, ಆದಷ್ಟು ಅವರು ಬೇಗ ಹೋದರು ನಮ್ಮನ್ನೆಲ್ಲ ಬಿಟ್ಟು. ಆದರೂ ಸಂಗೀತದಲ್ಲಿ ಅವರು ಇನ್ನೂ ನಮ್ಮೊಟ್ಟಿಗೆ ಯಾವತ್ತೂ ಇದ್ದಾರೆ ಅಂತ ಹೇಳಲಿಕ್ಕೆ ಇಷ್ಟಪಡ್ತೇನೆ. ಧೋನಿ ಧೋನಿ ನನ್ನ ಧೋನಿ ಹತ್ತಿ ಕೂರೆ ಹೀರವಾಣಿ, ನಾನು ಧೋನಿ ನನ್ನೊಳಗೆ ನೀನು ರಾಣಿ, ರಾಣಿ ರಾಣಿ ನಾಗರಾಣಿ ಬುಸ್ಸೋ ವೇಣಿ ವೇಣಿ ನಾಗವೇಣಿ, ಪುಂಗಿ ನೋಡು ಆಡುವ ಭಂಗಿ ನೀರು, ದಾವಣಿ ಒಳಗಿದೆ ಲಂಗ, ಲಂಗದ ಮೇಲಿದೆ ಚಿಟ್ಟೆ, ಚಿಟ್ಟೆಯ ಹಿಡಿದರೆ ಕೆಟ್ಟೆ, ಬಿಟ್ಟೆಗೆ ಮನಸ್ಸು ಕೊಟ್ಟೆ. ಥ್ಯಾಂಕ್ ಯು. ಅಪ್ಪು ಸರ್ನ ಬಗ್ಗೆ ಹೇಳಬೇಕಂದ್ರೆ ನಿಜವಾಗ್ಲೂ ನಾವು ಅವರನ್ನು ಭೇಟಿ ಆಗಲಿಲ್ಲ. ನಾವು ಮಂಗಳೂರಲ್ಲಿದ್ದಾಗ ಅಂದರೆ ಕೆಲವೊಂದು ಗಾಸಿಪ್ಗಳಿತ್ತು, ಅಂದರೆ ಎಲ್ಲ ಚಲನಚಿತ್ರ ನಟರ ಬಗ್ಗೆ ಅವರು ಹಾಗಿರ್ಬೋದು, ಅವ್ರು ಹೀಗಿರ್ಬೋದು, ನಾವು ನೋಡಲಿಲ್ಲ, ಅವರನ್ನು ಖುದ್ದಾಗಿ ನೋಡಲಿಲ್ಲ. ಹೇಗಿರ್ಬೋದು ಅಪ್ಪು ಸರ್ ಕೂಡ, ಅವರ ಬಗ್ಗೆ ಕೂಡ ಅಷ್ಟು ಒಳ್ಳೆ, ಅಂದರೆ ಅವರ ಚಲನಚಿತ್ರಗಳು ತುಂಬ ಇಷ್ಟ ಆಗ್ತಿತ್ತು. ಮಂಗಳೂರಲ್ಲಿ ನಮಗೆ ಗೊತ್ತಿರಲಿಲ್ಲ ಅವರ ಬಗ್ಗೆ. ಯಾವಾಗ ನಾನು ಅಲ್ಲಿ ಹೋಗಿ, ಅಂದರೆ ಅವರು ನಮ್ಮನ್ನೆಲ್ಲ ಅಗಲಿ ಹೋದ್ರ ಇಷ್ಟು ಬೇಗ, ಅದರ ನಂತರ ಅವರದ್ದು ಒಂದೊಂದು ಅವರು ಏನೆಲ್ಲ ಹೆಲ್ಪ್ ಮಾಡಿದ್ದಾರೆ ಪ್ರತಿಯೊಬ್ಬರಿಗೂ, ಅವರ ವ್ಯಕ್ತಿತ್ವ ಏನು ಇದೊಂದೊಂದೇ ನಮಗೆ ತಿಳಿತಾ ಬಂತು. ನಾವು ಅವರನ್ನು ಒಮ್ಮೆ ಸಹ ಮೀಟ್ ಆಗಲಿಲ್ಲಾದರೂ ನಮ್ಮ ಮನೆಯವರೇ ಯಾರೋ ಹೋಗಿದ್ದಾರೆ ಅನ್ನೋಷ್ಟು ದುಃಖ ನಮಗೆ ಅಲ್ಲಿ ಬಂದಿತ್ತು. ಅಲ್ಲಿ ಕುತ್ಕೊಂಡಾಗ ನಿಜವಾಗ್ಲೂ ನಮಗೆ ಕುತ್ಕೊಳ್ಳಿಕ್ಕೆ ಆಗ್ತಿರ್ಲಿಲ್ಲ. ಅಪ್ಪು ನಮನ ಅಂತ ಒಂದು ಕಾರ್ಯಕ್ರಮ ಮಾಡಿದ್ವಿ. ಅವರು ಅಲ್ಲಿ ಅವರದ್ದೊಂದು ಫೋಟೋ ಇಟ್ಟಿದ್ರು, ಅದರಲ್ಲಿ ಅವರ ಒಂದು ನಗೆ ಇದೆಯಲ್ಲ, ಮುಖದಲ್ಲಿರುವ ನಗು, ಅಲ್ಲಿ ಅವರು ಕುತ್ಕೊಂಡು ನಮ್ಮ ಕಾರ್ಯಕ್ರಮವನ್ನು ನೋಡ್ತಿದ್ದಾರೆ, ಹಾಗೆಯೇ ನಮಗೆ ಆಗ್ತಿತ್ತು. ಹಾಗಾಗಿ ನಿಜವಾಗ್ಲೂ ತುಂಬ ದೊಡ್ಡ ಇದೊಂದು ಆಕ್ಸಿಡೆಂಟ್ ಅಂತಲೇ ಹೇಳ್ಬೋದು. ಯಾಕಂದರೆ ಅಷ್ಟು ಆರೋಗ್ಯವಾಗಿದ್ದ ಒಬ್ಬ ವ್ಯಕ್ತಿ ಹೋಗ್ತಾರೆ ಅಂದರೆ ಅದು ಒಂದು ಇದು ಅಂದರೆ ಎಂತ ಹೇಳೋದು, ಎನಿಸ್ಲಿಕ್ಕೇ ಆಗೋದಿಲ್ಲ, ನಂಬಲಿಕ್ಕೇ ಆಗೋದಿಲ್ಲ. ಎಲ್ಲರದ್ದು ಜೀವದ ಮೇಲೆ ನಮಗೆ ಹೆದರಿಕೆ ಬಂದಿದೆ, ಇನ್ನು ಹೇಗೆ ಬದುಕುದು. ಅವರು ಅಷ್ಟು ಎಕ್ಸಸೈಸ್ ಮಾಡ್ತಿದ್ರು, ಅಷ್ಟು ಆರೋಗ್ಯವಾಗಿದ್ದರು. ನಾವು ನಾರ್ಮಲಾಗಿ ಏನೇನು ತಿಂತ ಇರ್ತೇವೆ, ಹಾಗಾದರೆ ನಮ್ಮ ಜೀವಕ್ಕೆ ಏನು ಬೆಲೆ ಇದೆ, ಹಾಗೆಲ್ಲ ಹೆದರಿಕೆ ಆಗಿತ್ತು. ಆದರೂ ಅಪ್ಪು ಸರ್ ನೀವು ನಿಜವಾಗ್ಲೂ ಮತ್ತೆ ಹುಟ್ಟಿ ಬರಬೇಕು. ಆದರೆ ಅವರು ಖಂಡಿತವಾಗ್ಲೂ ಅವರ ಚಿಕ್ಕಂದಿನ ಬಾಲ್ಯದಿಂದ ಇಲ್ಲಿವರೆಗೆ ಅವರು ಏನು ಚಿತ್ರಗಳನ್ನು ಮಾಡ್ತಿದ್ದಾರೆ ಅದನ್ನು ನೋಡಿ ಅವರನ್ನು ನಾವು ಜೀವಂತವಾಗಿದ್ದಾರೆ. ಇನ್ನೂ ಅವ್ರದ್ದು 2-3 ಚಿತ್ರಗಳು ಬಿಡುಗಡೆ ಆಗಲಿಕ್ಕಿದೆ. ಹಾಗಾಗಿ ಅವರು ಯಾವತ್ತಿದ್ರೂ ಅಜರಾಮರ ನಮ್ಮೊಟ್ಟಿಗೆ ಇರ್ತಾರೆ. ಹಾಗಾಗಿ ಅವರನ್ನು ಮರೀಲಿಕ್ಕೆ ಸಾಧ್ಯನೇ ಇಲ್ಲ. ಇದನ್ನು ಹೇಳಲಿಕ್ಕೆ ಇಷ್ಟಪಡ್ತೇನೆ. ಮಸ್ತ್ ಖುಷಿ ಆಗ್ಕೊಂಡು ದಯಪಂಡ ಆರೇ ಪಂಡಿರು ಕಡೆ ದಯಪಂಡ ಎಲ್ಲಿಯದಿಂಚ ಅಮ್ಮನ ಆರು ಮಲ್ಲ ಏಪಾರು ಪದ್ಯ ಪಂಪೇರಿಂದ ಗೊತ್ತಾಂಡ. ಸೊ ಆ ಟೈಮಲ್ಲಿ ನಮ್ಮನ ಮಲ್ಲ ಕನಸಂದು ದಯಪಂಡ ಆರ್ಲ ಸಿಂಗರ ನಮ್ಮಲ ಭಜನೆ ಪಂದೊಂದಿತ್ತೇನೆ. ಆ ಟೈಮಡು ಭಜನೆ ಏಪ ಎಲ್ಲಿಯದಿಂಚಿ ದಾದ ಮಂದಿರಡ್ ಮತ್ತು ಭಜನೆ ಅವನಿತ್ತೇನೆ. ಪ್ರತಿಯೊಂದು ಶಕ್ಲ ಬಿಡೊಂದಿತ್ತೇನೆ ಅಕ್ಕಳು. ಇವನ್ ಅಕ್ಲಿಗೆ ಎಕ್ಸಾಮ್ ಇಪ್ಪುನಾಗಲ್ಲ ಅರೆಗೆ 10th ಎಕ್ಸಾಮ್ ಉಪ್ಪುನ ದುಮ್ನಾನಿಲ್ಲ ರೆಂಡು ಭಜನೆ ಕಡಪುಳ್ದೇವೆ. ಅಂಡ್ ಆ ಟೈಮ್ ಅಕ್ಲಿಗೆ ಬೋಡಿತ್ತಿನಂಚಿನ ವೇದಿಕೆ ತಿಕ್ಕದಿಂಚಂಡು ಆರಿಂಗ್ ಕೊಂಚ ಪರಿಚಯವಾದ ಒಂದು ಆಜಿ ವರ್ಷ ಅಂಡು. ಸೊ ಆಜಿ ವರ್ಷ ಫಸ್ಟ್ ಏಪ ಪರಿಚಯ ಆಯ್ಡ ಏಪಾರು ಸಿಂಗರನ್ನು ಗೊತ್ತಾಂಡ. ಸೊ ಐದು ಬುಕ್ಕ ಎನ್ನಲ್ಲ ಕನಸು ಅವೇ ಇತ್ತಂಡು ಪಂಡ ಈತ ಟ್ಯಾಲೆಂಟ್ ಉಂಡು ದಯಪಂಡ ಖಾಲಿ ಸಿಂಗರ್ ಅತ್ತು ಅಂಚನೆ ಲಿರಿಕ್ಸ್ ಬರೆಪೇರು, ಆ್ಯಕ್ಟಿಂಗ್ ಮನ್ಪೇರು. ಸೊ ಇಂಚಿನ ಟ್ಯಾಲೆಂಟ್ಗೆ ಒಂಚು ಎಡ್ಡೆ ವೇದಿಕೆ ತಿಕ್ಕೊಡು ಎಲ್ಲಿಯದಿಂಚಲ ಮಸ್ತ್ ಬಂಗಡ್ ಬುಳಿದು ಬೈದಿನಾರಾದ. ಸೊ ಒಂಜು ಎಡ್ಡೆ ಲೆವೆಲ್ಗೆ ಪೋಡಾರ ಸಂಗೀತಡೆ ಪಂಡ ಆರ್ ಎಜುಕೇಷನ್ ಮಂತಿತ್ತನಲ್ಲ ಬೈತೆ ಜಾಬ್ ಮನ್ಪುನ ಇಂಕ್ಲ ಸ್ಟೇಜ್ ಅಂದೆ ಪಂಡ ಆರ್ನ ಎಲ್ಲಿ ದ ಡ್ರೀಮ್ ಅವು ಐ ಕ್ಯಾನ್ ಸಪೋರ್ಟ್ ಅದು ಪಂಡ ತಿಕ್ಕುನ ಮುಟ್ಟ ಬೇತೆ ಹೂ ಬೇಲೆ ಮಂತನಲ್ಲ ಮಲ್ಲೆಜ್ಜಿ ಅಂಡ್ ಫ್ಯೂಚರ್ ಆರ್ನದಾದ ಡ್ರೀಮ್ ಉಂಡು ಅವೇ ಆರ್ ಸಾಧಿಸೋಡೊಂದೊಂದು ಜನ ಕನಸಿತ್ತಳು. ಸೊ ಐಕ್ ಫಸ್ಟಿಗೆ ಮಸ್ತ್ ಅಡೆತಡೆ ಬರೋಂದಿತ್ತಳು ಏಪ ಹಿಂಗೆ ಪರಿಚಯ ಅಪ್ಪಗ ಆರ್ಕೆಸ್ಟ್ರಾ ಪೋಂದಿತ್ತೇರು ಅವಳ ಇಂಚ ಪಂಡ ಒಂಜು ದಿನ ಆರ್ಕೆಸ್ಟ್ರಾ ಇತ್ತು ಅಂತಾರೆ, ಒಂಜು ದಿನ ಕಾಲ್ ಮನ್ಪುನಾಗ ಕ್ಯಾಟ್ರಿಂಗ್ ಪೋಂದಿತ್ತೇರು, ಒಂಜು ದಿನ ಸ್ಟೇಜ್ ಇಡಿತ್ತೇನೆ ಕೂಡ ಒಂಜು ದಿನ ಮದಿಮೇಡ್ ಕ್ಯಾಟ್ರಿಂಗ್ ಬಲಸರ ಪೋಂದಿತ್ತೇರು. ಸೊ ಅಂಚಾರ್ನ ಲೈಫ್ ಸ್ಟಾರ್ಟ್ ಆಂಡ್ ಸಿಂಗಿಂಗ್ ದ ಜರ್ನಿ ಅಂಚ ಪೋಂದು ಒಂಜಿ 2-3 ವರ್ಷ ಅನಗ ಎಂದ ಪಂಡೇರು ಪಂಡ ಬೇತಕ್ಲ ಟೀಮ್ ಮಡ್ ಪೋಪುನೇರ್ದು ಎಂಕ್ಲೆ ಒಂಜಿ ಇಂಚ ಟೀಮ್ ಮನ್ಪುಗ ಅಂಚಾರ್ನ ಫ್ರೆಂಡ್ ರಕ್ಷಣೆ ಮಾಡೋರು ಅಂದೆ ಆರ್ನೊಟ್ಟಿಗೆ ಪಾತಿರ್ದು ಸ್ಟಾರ್ಟ್ ಮಾಡ್ತೇರು. ಅಂಚ ಸ್ಟಾರ್ಟ್ ಮಾಡ್ತಿದ್ದು ಪೋನ್ ಎಡ್ಡೆ ಪ್ರೋಗ್ರಾಮ್ ಬರೋಂದಿತ್ತು.
ಅಂಚ ಎಡ್ಬೊಕ್ಕ ಅವೇ ಮಾತೆರೆಗ್ಲ ಗೊತ್ತುಂಡು ಒಂಜಿ 2 ವರ್ಷದಿಂಚಿ ಪೆಟ್ಟದ ಮಿತ್ತು ಪೆಟ್ಟು ಕೊರೋನಾ ಬತ್ತಿನ ಮಸ್ತ್ ಲೈಫ್ ಬಂಗಾಂಡ ಆ ಟೈಮಡು ಅಂಚ ಫಸ್ಟ್ ರಿಕ್ಷಾ ಡ್ರೈವರ್ ಅದು ವರ್ಕ್ ಮಾಡ್ತೋದಿತ್ತು ದಾಯಪಂಡ ಜಾಬಿಗೆ ಪೋಂಡ ಇಂಚ ಪಂಡ 9 to 5 ಅಂಚ ಒಪ್ಕೊಡು ಅಕಲ್ ಪನ್ನಗ ನಮಕ್ ಬೋಡಾನಾಗ ಅಕಲ್ ರಜೆ ಕೊಟ್ಪುಜರ ಅಂಡ ಇಂಚಿನ ವರ್ಕ್ ಅಣ್ಣ ನಮ್ಮ ಕೇಪ ಬೋಡು ಅಪ್ಪಗ ನಮ್ಮ ಸಂಗೀತಲ ತೂಲಿ ಆಯ್ತೊಟ್ಟಿಗೆ ಒಂಚು ಪಾರ್ಟ್ ಟೈಮ್ ಆದ ವರ್ಕ್ಲ ಮನ್ಕೊಲಿ ಅಂಚಾರು ಬೇತೆ ರೀತಿದ ಮಂತೊಂಬತ್ತೇರು ಲಾಸ್ಟ್ ಲಾಕ್ಡೌನ್ ಆನಾಗ ಅಪ್ಪಣ ಪ್ರೋಗ್ರಾಮ್ ಸ್ಟಾರ್ಟ್ ಆದಿತ್ತಲ್ಲ ಆ್ಯಂಡ್ ಸಡನ್ ಕೂಡ ಅಂಚೆನೆ ಪ್ರಾಬ್ಲಮ್ ಆಂಡ್ ಅಪ್ಪಾಗ ಝೊಮ್ಯಾಟೊ ಒಂಜಿ ಅಪ್ಪಣ ಮನ್ಪೊಲಿ ಬೇತ ಇಕ್ಕಲ ಅವಕಾಶ ಇಚ್ಚಾನ ಅಂಚೆಂಡ ಕೇಳಿರ ಓಕೆ ಈತ ಮೊಟ್ಟೆ ಇಂತು ಮಂತೊಂದೆ ಬತ್ತ ನಾನಲ್ಲ ಒಂಜಿ ಮನ್ಪುಗ ಅಂದು ಪೋಯಿರ ಅಂಚೆ ಪೋದು ಒಂಜಿ 2-3 ತಿಂಗಳ ವರ್ಕ್ ಮನ್ಪುನಗನೆ ಪಂಡ ದುಂಬೋರು ಆಡಿಷನ್ ಕೊಡ್ದು ಬತ್ತಿತ್ತ ಅಪ್ಪಗ ಸೆಲೆಕ್ಟ್ ಮಂತಿಜ್ಜಂಡು ಆ್ಯಂಡ್ ಅಲ್ಪದ ಒಂಜಿ ಮ್ಯಾಮ್ ಇಂಚೆ ರೆಫರ್ ಮಂತಿತ್ತೇನೆ ಇಂಚೆ ಎಡ್ಡೆ ಸಿಂಗರ್ ಉಳ್ಳೇರು ಅವರಿಗೆ ಕಾಲ್ ಮನ್ಪುಲೇರು ಇಂಚೆ ಕಾಲ್ ಮನ್ಪುನಾಗ ವೀಡಿಯೋಸ್ ಮಾತ್ರ ಕಡಪುಟ್ರೆ ಪಂಡೇರು ಇಂಚ 3 ರೌಂಡ್ ಉಕ್ಕೊಂಡು ವೀಡಿಯೋಸ್ ಕಡಪುಡ್ಲೇರು ಇಂಚೆ ಫಸ್ಟ್ ರೌಂಡ್ದ ಆಡಿಷನ್ ವೀಡಿಯೋ ಮಂತಿರು ಅವಾಗ ಕೂಡ ಬ್ಯಾಂಗ್ಳೂರ್ಗೆ ಹೋದ ಅಲ್ಪ 2-3 ರೌಂಡ್ ಆಂಡು 2-3 ರೌಂಡು ದಾದನ ಈ ಸಲ ಒಂಜಿ ಮಸ್ತ್ ಹೋಪ್ಸ್ ಇತ್ತು ದಾದಂಡಲ್ಲ ಆವು ಪನ್ಪುನ ಅಂಚ ಫಸ್ಟ್ ದಿನ ಮೆಗಾ ಆಡಿಷನ್ಗೆ ಲಾಸ್ಟಿಗೆ ಸೆಲೆಕ್ಟ್ ಆಯ್ರು ಟಿವಿಡ್ ಬರ್ಪುನ ಆಡಿಷನ್ಗೆ ಅಪ್ಪಾಗ ಮೇರೆ ಗೊತ್ತಿಜ್ಜಾನ ಮೇರೆ ಸೆಲೆಕ್ಟ್ ಆದಿತ್ತಾರೆ ಇಂಕ ಚಾನಲ್ದ ಅಲ್ಪದ ಒಂಜಿ ಮ್ಯಾಮೆ ಕಾಲ್ ಮಂತಿದ್ದಾರೆ ಆ ಖುಷಿ ಪಂಡ್ರೆ ಸಾಧ್ಯ ಇಜ್ಜಿದೆ ಪಂಡ ಫಸ್ಟ್ ಎಂಕಲ್ ಒಂಜಿ ಇದಾದ ಡ್ರೀಮ್ ತೂತ ಐಕ್ ದೀಪುನ ಫಸ್ಟ್ ಪಜ್ಜೆವು ಅಂಚದು ಮಸ್ತ್ ಖುಷಿ ನಾನಿ ಅಂತ ಮಸ್ತ್ ಖುಷಿ ಅಣ್ಣ ಆ ದಿನರ್ದಿಂಚಿ ಅವಳ ಇತ್ತೆ ಇಂಚ ಪಂಡ ಅವ್ರಿಗೆ ದುಂಬಿ ಬಚನೆಗೆ ಮಾತ ಪೋನಾಗ ದಾದ ಗೌರವ ತಿಕ್ಕೊಡ ಎಲ್ಲಿಯ ಚೋಕ್ಲೇಟ್ ಪತ್ತದು ಮಲ್ಲಕ್ಲ ಎಡ್ಡೆ ದೇವರನಿಂದ ಇಟ್ಟು ಭಜನೆಗೆ ಒಂಜಿ ಮಸ್ತ್ ಗೌರವ ತಿಕ್ಕೊಂಡಿತ್ತಡು ಅಂಡ ಇತ್ತೆ ಇಂಚ ಪಂಡ ಓಲ್ ಪೋಂಡಲ ಇಂಕೆ ಹಾಕೊಂಡು ಈತ ಜನಲ ತೂಪೇರ ಪಂಡ ಪ್ರತಿ ಓರಿಲ ಒಂಚು ಯಾರು ಇವನ್ ದೆಟ್ ಬೈಕಡ್ ಪೋನಾಗ ಹೆಲ್ಮೆಟ್ ಪಾಡುವೆರು ಮಾಸ್ಕ್ ಪಾಡುವೆರು ಸ್ಕಾಫ್ ಪಾಡುವೆರು ಆಂಡಲ ಕೆಲವರು ಮಿರರ್ ತೂದು ಇಂಚನ ಪರಿಚಯ ಪತ್ವೇರು ಆತ್ ಪಂಡಾರೇನು ಗುರುತಿಸ ಒಂದುಲ್ಲೇರು ಪಂಡ ಮಸ್ತ್ ಖುಷಿ ಆಪುಂಡು ಎಂಕಂದೇರ್ದು ಮಿತ್ತೆಂಕ್ಲೆಗ್ ದಾಲ ಇಜ್ಜಿ ಸೊ ಮಸ್ತ್ ಖುಷಿ ಆಪುಂಡು ನಾನೆಲ್ಲ ಮಸ್ತ್ ಆರ್ಪಂಡ ಸಂಗೀತ ಕಲ್ಪೊಡು ಒಂದೊಂಜಿ ಇತ್ತುಂಡಾರೀಗ ಅವು ಈತ ಮೊಟ್ಟ ಆದಿಜ್ಜಂಡು ಲಾಸ್ಟ್ ಮ್ಯಾರೇಜ್ ಆಗಿ ಕೂಡಲೇ ಸೇರೋಡು ಒಂದು ಇತ್ತುಂಡು ಅಪ್ಪಗೆಲ್ಲ 2 ವರ್ಷ ಪಿರಬೋರುಂಡು ಸೇರ್ದೊಂಜಿ 2 ಜನಲ ಪೋಂದಿತ್ತ ಕ್ಲಾಸಿಗೆ ಸೇರ್ದೊಂಜಿ 2 ವಾರ ಆನಗನೆ ಲಾಕ್ಡೌನ್ ಆಂಡ ಅಂಚ ಅವು ಸ್ಟಾಪ್ ಆದಿತ್ತಂಡು ಚಿತ್ತೆ ಬತ್ತಿನ ಗ್ಯಾಪುಡು ಬತ್ತೆ ಸೇರ್ದೇರು ಇತ್ತೆ ಪಂಡ ಮೇಯ್ನ್ ಎಂಕಲ್ ನಾವು ಪಂಡ ಸಂಗೀತ ನನ್ನ ಏತ್ ಕಲ್ಪೆರೋಂಡು ಆತಾರ ಕಲ್ಪೋಡು ಅವೇ ನೆಟ್ಟಾರು ಮುಂದುವರಿಯೋಡು ನನಾತ್ ಪಂಡ ಇತ್ತೆ ಕರ್ನಾಟಕ ಕೆಲವು ರಾಜ್ಯದಕ್ಕಲು ಪರಿಚಯ ಪತ್ತೊಂದುಲ್ಲೇರು ಇಡೀ ದೇಶ ಇಡೀ ವಿಶ್ವದಕ್ಕಲು ಅರೇನು ತೂದು ಖುಷಿ ಪಡೋಡು ಆ ರಂಚಿನ ಸಾಧನೆ ಮನ್ಪೋಡು ಅವು ಇಂಕಲ್ನ ಕನಸು ಐಕ್ ದೇವೇರು ದೈವ ದೇವೇರು ಇಂಕ್ಲೆಗ್ ಆಶೀರ್ವಾದ ಮನ್ಪೋಡು ಖಂಡಿತ ಮನ್ಪೋದು ನಂಬಿಕೆ ಅಮ್ಮ ನಿನ್ನ ಎದೆಯಾಳದಲ್ಲಿ ಗಾಳಕ್ಕೆ ಸಿಕ್ಕ ಮೀನು ಮಿಡುಕಾಡುತ್ತಿರುವೆ ನಾನು ಅಮ್ಮ ನಿನ್ನ ಎದೆಯಾಳದಲ್ಲಿ ಗಾಳಕ್ಕೆ ಸಿಕ್ಕ ಮೀನು ಮಿಡುಕಾಡುತ್ತಿರುವೆ ನಾನು ಕಡಿಯಲುಲ್ಲೆ ನೀ ಕರುಳಾವಳ್ಳಿ ಒಳ ಓಡುತ್ತಿರುವ ತಾಯಿ ಬಿಡದ ಭುವಿಯ ಮಾಯೇ ಅಮ್ಮ ನಿನ್ನ ಎದೆಯಾಳದಲ್ಲಿ ಗಾಳಕ್ಕೆ ಸಿಕ್ಕ ಮೀನು ಮಿಡುಕಾಡುತ್ತಿರುವೆ ನಾನು. ಗ್ರಾಮದ ದೇವೇರನು ಸೋಮನಾಥ ದೇವರನ ಪಾದಾಭಿನಂದಗೆ ಅಡ್ಡನು ಬೂರೊಂದು ಇಡೀ ಗ್ರಾಮಗೆ ದೈವಾಯನಂಚಿನ ವೈದ್ಯನಾಥೆ ಜುಮಾದಿ ಬಂಟನ ಪಾದನ ಪತ್ತೊಂದು ಎಂಕ್ಲಪ್ಪೆ ಉಳ್ಳಾಲ್ದಿ ಧರ್ಮರಸರಿಗೆ ಒಂದನೆ ಮಂತೊಂದು ಅಂಚನೆ ಆ ಉಳ್ಳಾಳದ ಮಲ್ರಾಯ ಜುಮಾದಿ ಬಂಟನ ಪಾದನ ಪತ್ತೊಂದು ಅಂಚನೆ ಬಬ್ಬು ಕೋರ್ದಬ್ಬುನು ನೆನವರಿಕೆ ಮಂತೊಂದು ಅಪ್ಪೆ ಮಹಕಾಲ್ದಿನ ಪಾದಗಡ್ಡಬೂರೊಂದು ಎಂಕ್ಲ ಈ ಊರ್ದ ಅಪ್ಪೆ ಉಮಾಮೇಶ್ವರಪ್ಪನ ಪಾದಗಡ್ಡಬೂರೊಂದು ಅಂಚನೆ ಈ ಸಾನ್ನಿಧ್ಯದ ಮೇರೆ ಒಂದು ಬತ್ತಿನ ಮಹಮಲ್ಲ ಆದಿಶಕ್ತಿ ಆಯನಂಚಿನ ಅಪ್ಪೆ ಮಂತ್ರ ದೇವತಪ್ಪೆ ಅರ್ನ ಪಾದಗಡ್ಡನು ಬೂರೊಂದು ಅಪ್ಪೆ ದುರ್ಗಾ ಪರಮೇಶ್ವರಪ್ಪೆ ರಾಜರಾಜೇಶ್ವರಪ್ಪನ ನುಮ್ಮುತ್ತಾದಿ ಒಂದು ಎನ್ನ ಗುರುಕುಲು ಗುರುದೇವರನ್ನು ಅಂಚನೆಗೆ ಗುರು ಸಾಯಿಬಾಬಾ ದೇವರನ್ನು ನೆನವರಿಕೆ ಮಂತೊಂದು ಅಂಚನೆ ಇರುವೆರು ಕೋಟಿ ಚೆನ್ನರನ್ನು ಭಕ್ತರ ನೆನವರಿಕೆ ಮಂತೊಂದು ಅಂಚನೆ ದೈವರಾಜಗುಳಿಗೆ ರಾವುಗುಳಿಗೆ ಸಾರ್ಲಪಟ್ಟದ ಕೊರಗಜ್ಜನ ಈ ಮನ್ನಡ ಆರಾಧನೆ ಮಂತೊಂದು ಸರ್ವಶಕ್ತಿಯನ್ನು ದುಂಬುತ್ತಾದಿ ಒಂದು ಇನ್ನು ವಿಶೇಷವಾದ ಎಂಗ್ಲಿಗೆ ಸಂತೋಷದ ದಿನ ದಾದ ಪಂಡ ಸಂದೇಶ್ ನೀರುಮಾರ್ಗ ಬಕ ಅರ್ನ ಶ್ರೀಮತಿ ಬೈದೇರು ಇನಿ
ಈ ಸಾನ್ನಿಧ್ಯಗೆ ಆರು ದುಂಬುಳ ಬರೋಂದಿಲ್ಲರು ಅಪ್ಪೆಡ ಪ್ರಾರ್ಥನೆ ಮಂತೊಂದುಲ್ಲೆರು ಅಪ್ಪಗೆ ಅಡ್ಡಬೂರೊಂದಿಲ್ಲರು ಅಪ್ಪೆನ ಪ್ರಸಾದ ಕೊಣತ್ತೇರು ಅಪ್ಪೆ ಮಂತ್ರ ದೇವತೆನ ಪರಿಪೂರ್ಣವಾಯಿನ ಅನುಗ್ರಹ ಆಶೀರ್ವಾದ ಅರೆಗೆ ಉಂಡು ಅರೆಗೆ ಎಲ್ಲ ಫೈನಲ್ಗೆ ಬತ್ತಾರೆ ವಿನ್ ಆದು ರಾಜ್ಯಡೆ ದೇಶಡೆ ಆರು ರಣ ಪುದರ್ ಪೋಪಿನಂಚಿನ ಒಂಜಿ ಜನ ಅದು ಅಪ್ಪೆ ಮಂತ್ರ ದೇವತೆ ಅರೆಗೆ ಸದಾ ಅನುಗ್ರಹನು ಕೊರ್ಪೇರು ಪಂಪಂಚಿನ ಒಂಜಿ ಆಶೀರ್ವಾದ ಎನ್ನಲ ಉಂಡೊಂದು ಪ್ರಾರ್ಥನೆ.